ಗೋವಿಂದ ದಿದ್ಯಾರೋ ಗೋವಿಂದ ಗೋವಿಂದ ದಿದ್ಯಾರೋ ಯಾರೋ ಗೋವಿಂದ ಗೋವಿಂದ ದಿದ್ಯಾರೋ ಗೋವಿಂದ ಗೋವಿಂದ ದಿದ್ಯಾರೋ ಮಗ್ಗ ಪುಲ್ಯಗಾಂಡನೆ ಪೂರ ಪಿದಾಯ ಬೈದನು ಮಾತ ಗೊಬ್ಬುನ ಮಾತ ಇಂದ್ರ ಮಾರ್ಗ ಪೂರ ಮಲ್ತಿದ್ದೀನಿ ಜಪಡಾಯರವರು ಪುಲ್ಯಗಾಂಡನೆ ಬೈದನು ಟೆಂಪಲ್ಲು ಲಾರಿಲು ಪೂರ ಬಂದ ನೀರಾಗ್ತದೆ ಚಂಚೂರು ಬೆಚ್ಚ ಹಾಕುದ ತಾರಾಯಿ ಪಾರ್ದು ಮೇಲ್ದೆ ಬರ್ಪಿನತ್ತು ಒಂದ ಪೊರ್ತಾದ ಬೊಕ್ಕ ಬರ್ಪಿನಿ ಅವು ಒಂಚೂರು ಕರವಡು ಬಂಜಿಡು ಬೊಕ್ಕ ತೂಕ ಪುಲ್ಯಗಂಡ ಎರಲ ಜ್ಯೂಸ್ ಪರ್ಪುಜೇರು ಗೊತ್ತನ್ನ ನೀ ಕಿತ್ತು ಕೋಡಾಯ್ತ ರಾತ್ರಿ ಡೇ ಪುರಿಕ್ ಮರ್ದುకొని ಅವೇ ಒಂದ ಪೊರ್ತಾಡು ಬೊಕ್ಕ ಕೊರ್ಪ ಚೂರು ಕುಲ್ಲುದು ಟಿ ವಿ ತೂಲೆ ಪೋಲೆ ಬರ್ಪಾನು ಪೋಲೆ ಅಮ್ಮ ಅಡ್ಡಮ್ಮಪ್ಪರೆಂಡತೆ ಕುಕ್ಕರ್ದೆ ಆಪಲ ಇತ್ತಿನೇನೆ ಪುಂಡಿ ಮಲ್ಪುಗವೆ ಪುಂಡಿ ಬೇಯರದೀಗ ಲೇಟಲ್ಲ ಪುಂಡಿ ರೆಡಿಯಾಂಡು ಅರೆಪ್ಪುಲ ಕೊದ್ದೊಂದುಂಡು ನಾನು ಕಟ್ಟು ಮಲ್ತದು ನನ್ನ ಪಾಡ್ಗ ಯಾನು ದಾದನ ಮಲ್ಪರೆಬೋದು ದಾದನ ಮಲ್ತೊಂದುಲ್ಲೆ ಪಂಡ ದಾದ ಪನ್ನಂಡ ಪುಂಡಿಲ ಚಟ್ನಿಲ ಮಲ್ಪರೆ ಅಂದು ಕೊಯ್ನಿ ಪಕ್ಕ ತೂನ ಒಂಚೂರು ಮಂಡೆ ಬಲಿಪಾಯ ದಾಗು ಚಟ್ನಿ ಕೂಡ ಹಾಲು ಹಾಕೊಂಡು ಐ ಕಡೆಗೆ ಚಟ್ನಿಗೆ ರಡ್ಡು ಪೂರ ಸಾಮಾನು ಪೂರ ಪಾರ್ದು ಬಜ್ಜಿ ಸಾಮಾನು ಪಾರ್ದು ಅರೆಪ್ಪು ದಡ್ಡೆ ಮಲ್ಪುಗ ಅಂದು ಅದೇ ಕಟ್ಟು ಮಲ್ತದು ಪೂರ ದೀಯೆ ಪುಂಡಿ ಮಲ್ತದು ಮತ್ತು ನಾನು ಅರೆಪ್ಪು ಪಾಡ್ಗ ಪೂರ ಪಾಡ್ಗ ನಾನು ಏತ್ ಕೂಡ ಆತಿ ಮಾತ್ರ ಇತ್ತೆತ್ತು ಕಕ್ಕ ಮಾತ್ರ ಮಲ್ತೊಂದುಲ್ಲೆ ಒರಿಣ್ಣೆ ಅವಳ ಬಂದು ತಪಂಡ ಚಟ್ನಿಗೆ ಕಡೆತೀನಿ ಗೊತ್ತುಜ್ಜಿ ಅಂಚ ಧೈರ್ಯಜ್ಜಿ ಐಕೆ ಏತ್ ಕೂಡ ಅದೇ ಪುಂಡಿ ಕಟ್ಟುವಂತ ಪಾಡಿಯೇ ಬೊಕ್ಕ ನನ್ನ ಹಸ್ಬೆಂಡ್ ಎರ್ರೆ ಶುರು ಮಾಡ್ತೇವೆ ಹಾಳು ಮಲ್ಪುವ ಈತೆಯ ಬೊಕ್ಕ ಒತ್ತೆ ಪುಂಡಿ ಮೂಲೆ ದೀತೆ ಉಪ್ಪಡು ಅದನ್ನು ಬರಿ ತಾರಾಯ ಬರ್ದು ದೀತೆ ಪುಂಡಿ ಮುಂಚೆನೆ ತಿನ್ನೋಲಿಯತೆ ಓಕೆ ಒಂದಿತ್ತ ಕೊದ್ದಿಯಾಡು ಸೋಪುಡು ಅರೆಪ್ಪು ಟೇಸ್ಟ್ ಬೈದು ಬೆಲ್ಲ ಪುರ ಪಾಡಿ ಅಂಚೆ ಚೂರು ಟೇಸ್ಟ್ ಇರ್ತಂತ ತೂಕೊಂಡು ಕೊದ್ದಿಯಾಡು ನೆಟ್ಟು ದಾದನ ಪೇರು ಗೊತ್ತು ಹಸ್ಬೆಂಡ್ ಚೂರು ತುಪ್ಪ ಪಾಡ್ಗ ತುಪ್ಪದ ಡಬ್ಬಿ ಎಲ್ಲಿ ಆತನು ದವಂಡ ಮಲ್ಲ ಡಬ್ಬಿ ಖಾಲಿ ಆತನು ನಂಜಿ ಎಮರ್ಜೆನ್ಸಿ ಕಣದೇರು ಪಾಡ್ಗ ಹೆಂಗೆ ತುಪ್ಪ ಬಾಡ್ಜಿದ್ದ ಅದನ್ನು ಮನಸ್ಸು ಸಮಾಧಾನನೇ ಪೂಜಿ ಅಂಚ ತುಪ್ಪ ಬಾಡ್ಗ ಓಕೆ ಎಂಕಲ್ನ ಬಿಲ್ಲಿ ತೊಟ್ಟಿಲಲ್ಲ ಚೇಂಜ್ ಮಲ್ತದ ಅಲ್ಲಿ ಜಾಗ ತುಳಿ ಇತ್ತೆ ತುಳಿ ಎಂಕಲ್ನ ಚಿಟ್ಟಿನ ಕುಲಿನ ಎನ್ನ ಮಗೆ ಮಿನಿ ತೂಂಡ ಒಂದು ಬಾರಿ ಈಸಿ ಉಂಡು ಬರ್ಪಿನ ಜಾಗ ನೀವು ಒಡೆ ಕಣ ತಿಂದಿ ಕೂಡ ಒಂದು ಮೂಜಿನ ಜಾಗ ಚೇಂಜ್ ಆಂಡು ಮುಂಜಿನ ಜಾಗ ಚೇಂಜ್ ಆಂಡು ಟುಕ್ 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 ಬೇಗ ಮಲ್ಲಲ್ಲಿ ನಿಗಲೇ ಪತ್ತರೆ ಬುಜಿತ್ತೆ ಟಿಕ್ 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 ಕಪ್ಪುಗೊಂಗೆ ಪೂರ ತಿನ್ನಿಗೆ ತಿನ್ನಿ ಅಕ್ಕ ನಕಲೇನು ಕಪ್ಪುಗೊಂಗೆ ತಿಂಡೆಗೆ ನಮ್ಮ ಪುಂಡಿ ತಿಂಕ ಅರೆಪದಡ್ಡಿ ನನನತ್ತು ಬನಾನ ಬಾನಾನ ಪಲ್ಲೆ ಬಾ ಪನ್ನು ಪನ್ನು ಬಾ ನಾ ನ
banana. Banana ya banana. Banana ye. Banana. Ye gitsin. Banana. Are pudaddiye mittu rattume ragina bettire. Super. ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ಮಸ್ತ್ ಯಾಜಿ ಯಾಜರ ಕರೀತು ನಾನು ಲಕ್ನಾಗ ಲೇಟ್ ಲಾಕಿಂದ ನಾನು ಬಾಲೆ ನೀನು ಶಾಲೆಗೆ ಕಡಪುರ್ದಿಜ್ಜಿ ಹುಷಾರಿಜ್ಜಿ ಅಂಚ ಹುಷಾರ್ದಾಲಜ್ಜಿ ಇಂಚಗೋ ಬಂತಲ್ಲೇ ಅಂಜೆ ಶೀತ ಆತಂದು ದಮ್ಗಟ್ಟದಂದು ಬೊಕ್ಕ ಇನಿ ಸಂಕ್ರಮಣಲತ್ತೆ ಅವ ದೇವಸ್ಥಾನಡು ಪೂಜೆ ಪುರ ಆಪುಂಡು ಅಂಚಂತೆ ಶಾಲೆಡು ಪದ್ರ ಬರ್ಬೇಕು ಇನ್ನು ಕಡಪುರ್ದಿಜ್ಜಿ ನೇಪಲ ಕಡಪುರುವೆ ಇತ್ತು ಅಂಗನವಾಡಿ ಅದೇ ನಡಪುನಂಚಿ ನನ್ನ ಮಾತ್ರ ಬೇತ ಶಾಲೆ ಪಾನಾಗ ಒಂಜಿಲ ರಜ್ಜೆ ಹಚ್ಚಿ ಬಲೆ ಇತ್ತ ತೂಲೆ ಗಂಟೆ ಏತನ್ ಗೊತ್ತುಂಡ ವರ್ಮಾರೆ ಕರಿಂಡು ಇದು ವರ್ಮಾರೆ ಗಂಟೆ ಈಗ ಪಿದೆ ಬರ್ರೆ ಆತ ಜಗಡು ಪಂಚ ಕಡೆ ಅಡಿಪಿಲ್ಲಿಡೆ ಅಂಡು ಬೇಲೆ ನನ್ನ ನೆಲ ಪುರ ಒಚ್ಚರೆಂಡು ಗುಟ್ಟು ಅನ್ಪೇರಿರೇನು ಇರ್ಲ ಪಂಡಾದ ಏತು ಗುಟ್ಟು ಬಾಬೇ ಒಂಜಿ ಶೇ ಕೊನ್ಪೇರು ಬಾಕಿ ದೇಗದೀತಿನ ಬಾಜನ ಉಲಾಯ್ಕನೊಂದುಂಡು ಸಭ ಸಾಕು ಸಾಕಂಡು ಪೂರ ಬೇಲ್ಯಾಂಡ್ ದೆಗದೀತಿನ ಪಾಚನ ಉಲಾಯ್ಕಂತದಾಂಡು ನೆಲ ವಚ್ಚಿದ ಪುರಾಂಡು ಕುಂಟಾಡ್ತದಲಾಂಡು ಅಂಡು ಇನಿ ತೊಳ್ಳಾಗ್ ಯಾನಿ ಇಡೆಗೆ ಎಂಡು ಮಲ್ತೊಂದುಲ್ಲ ಓಕೆ ಬಾಲೆಗೆ ನಾನು ಒಂಜಿ ಉಪ್ಪು ಕೊರಿಯರುಂಡು ಓಕೆ ಬಾಯ್ ಟೇಕ್ ಕೇರ್ ಈ ಒಡೆ ಪೋಪಿಂದೆವು ಅಪ್ಪೆ ಅದೇ मोल पिरचो पिर भले भले पापा पोची भले और गोंगे ओंची ओंची अटोंची नीना तिंदे जाना कोडे अनेक वेदिन